ನಮಸ್ತೆ ಉಂಟು. ನಮಸ್ಕಾರ. ಆಮೇಲೆ ಇನ್ನ ಸಾಮಾನು ಕಟ್ಟದಿಯರ ಬಂದಿರಿ ಇನ್ನ ಸಾಮಾನು ಬಾರಿ ಸಸ್ತಾಗೇತಾ. ಅವು ಅಂಗಡಿದ ಸಾಮಾನು ಮಾರ ಎನ್ನ ಸಾಮಾನು ಕಟ್ಟದಿದ್ದಾರೆ ಇದು ಕೊಂಡಲಿಕ್ಕೆ ಈ ಅಪ್ಪ ಇದನ ಯಾನು ಮುರಣಿ ಮಂಡೇ ಬತ್ತಿರತಿ ಮಂಡೆ ಮಂಡೆ ಹೋಯ್ತಾ ಚೊಂಬುದನ ಪಿತ್ತಲ ಮಂಡೆ ಚೊಂಬುದ ಬಿತ್ತಲದ ಮಂಡೆ ಎತ್ತಿ ಅವು ಸೋಮವಾರ ಅಯ್ಯೋ ಸೋಮವಾರ ಹತ್ತು ಮಾರ ಅವು ಸೋಮವಾರ ಸೋಮವಾರ ಬೈದಿನ ಅವೇ ಸೋಮವಾರ ಬೈದಿನತಿ ಕೊಂಡಲಿಕ್ಕೆ ದಾಯ ಬೈದಿನ ಎಂಗ್ಳು ಮದುವೆ ಬೈದಿನಿ ಮದುವೆಗೆ ಸಾಯಿ ಕೃಷ್ಣನ ಮದುವೆ ಉಂಡತಿ ಅಂಚೆ ಮದುವೆಗೆ ಬೈದಿನಿ ಸಾಯಿ ಕೃಷ್ಣನ ಮದುವೆ ಅಂದೆ ಮದುವೆ ಅಪ್ಪ ಅವು ಎಲ್ಲಂಗಿ ಮದುವೆ ಮಿಸ್ಟರ್ ಮದುವೆ ಉಂಡತಿ ಸಾಯಿ ಕೃಷ್ಣನ ನಿಮ್ಮ ಅಂಗಡಿದ ಸಾಮಾನು ಕೂಡ ಕಟ್ಟಾದ್ರೆ ಮುಂಚೆ ಕೂಡ ಕಟ್ಟದ ಮತ್ತೆ ಇರ ಕೆತ್ತಿದೀಪರ ಕೆತ್ತಿದೀರ ನಿನ್ನ ಪೆರಡನ ಮಾರ ಅವು ಅತಿ ಕಿತ್ತಿ ಅವು ಕಿತ್ತಿ ಅಂಡ ಉಂಡತಿ ಅವು ಅಂಡ ಬಂಡ ಕೆತ್ತಿಯ ಅಂಡ ಬಂಡ ಕಟ್ಟದಿದ್ದಾತು ನಾವು ಒಂಜಿ ಕಟ್ಟದಿದ್ದಾದ್ರೆ ನಿಕ್ಕೆ ಬೊಂಡ ಬಡ್ತನುಂಡು ಅಂಡಲುಂಡು ಗೊಂಡಲುಂಡು ಹೆಂಗ ಬೊಂಡ ಬಡ್ಸಿ ಅಂಡ ಯಾವು ಇರ ಲಿಂಬು ಮಲ್ಲ ಉಂಡ ಭಾಷೆ ಲಿಂಬು ಅಂಡ ಲಿಂಬು ಮಲ್ಲ ಉಂಡತ್ತು ಲಿಂಬು ಎಂಡ ಲಿಂಬು ಉಂಡು ದಯ ಸರ್ಬತ್ ಮಾತು ಕೊಡ ಸರ್ಬತ್ ಬಡ್ಸಿ ರಡ್ಡಿ ಲಿಂಬುಲ ಕಟ್ಟಿ ಮತ್ತೆ ಕಟ್ಟದಿದ್ದಾರೆ ಒಂದು ಎಂದ ಅಮ್ಮೆ ಪಂಚಿನ ಬಾಜಿ ದೆತ್ತೊಂದ್ರೆ ಯಾನು ಬಾಜಿ ದೆತ್ತೊಂದು ಬರೋಡ ಅಂತ ಮಾರ ಈತ ಬಾಜಿ ಕಣ ಇರ್ಬೋಕನಪ್ಪ ಪೂರಿದಾಗಿ ಬಾಜಿ ದೊಟ್ಟಿಗೆ ಯಾವ ಈರ್ ಬಂಡೆ ಪೂರಿ ಬಾಜಿದ ಬಾಜಿ ಎತ್ತು ಬಾಜಿ ಬಂಡ ಅವು ಸೊಪ್ಪು ಕಟ್ಟೋ ಬರ್ಪೇಂದಿ ಸೂಪು ದೇವದ ಬೀಡಿ ಕಟ್ಟೆ ಬೋಡ್ತಾನ ಸೂಪು ಉಂಡು ಬೀಡಿ ಕಟ್ಟುನ ಸೊಪ್ಪು ಹತ್ತು ಮಾರಿ ಒಂದು ಕಜ್ಪುಗ ಬಣ್ಣ ಸೊಪ್ಪು ಪಾಲಕ ಧನಿಯ ಪುದೀನ ಮಾತ್ರ ಉಂಡತೆ ಅವು ದನಿಲ ಒಟ್ಟಿಗೆ ದನಿ ಏರ್ನ ದನಿ ಎತ್ತು ಧನಿಯಾ ಧನಿಯ ಬಂಡ ಇದೆ ಗೊತ್ತಾಯ್ತಿ ಅವನು ರಾತ್ರಿ 12 ಗಂಟೆಗೆ ಕೊತ್ತಂಬರಿ ಸೋಪು ಬೆಂಗಳೂರು ಮಾರ ನೀವು ಬೊಂಬೈಡ್ಲ 12 ಗಂಟೆಗೆ ಬೊಂಬೈಡ್ 12 ಗಂಟೆಗೆ ಕೊತ್ತಂಬರಿ ಸೋಪು ದಿಕ್ಕೊಂಡತಿ ಅವು ಪಡಿ ಯಾರು ಬತ್ತೊಂದು ಬರ್ಪಿ ರಾಮವೀರ ಪಾತ್ರ ಬಡ್ಚಾಂಗಿ ಒಂದು ಮುಜುಗರ ಆದಿಪ್ಪು ಅಣ್ಣ ನಿಕ್ಲ ತುಳು ಭಾಷೆ ಬರಿ ಪಾತ್ರಕ ನಿಮಗೆ ಮಸ್ತ್ ಧನ್ಯವಾದ ಅವಣ್ಣ ಏನು ಬರ್ಪೆ ಬೇಗ ಬರ್ಪೆ ಕಟ್ಟದಿಲ್ಲ ಕೂದಲು Thank you.